ಹಾಯ್ ಹಲೋ ನಮಸ್ಕಾರ ತುಳುನಾಡದ ಸಮಸ್ತ ಜನಕ್ಲೆಗ್ಲಾ ಇಂತ ಈ ವ್ಲಾಗ್ welcome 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 ಕುದುಂಬು ಏರ್ಪುರ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿರ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಾನೆ ಫಸ್ಟ್ಗೆ ಐನಾತ್ ಒನ್ ಒನ್ ಕೆ ಸಬ್ಸ್ಕ್ರೈಬ್ ಆವೊಂದುಂಡು ಸೆಲೆಬ್ರೇಷನ್ ಮಲ್ಪುಗ ಅಂಚನೆ ಹೆಡ್ ಒಂಜಿ ಕಂಟೆಂಟ್ ನೆಕ್ಸ್ಟ್ ಕೋರ್ಕಬಾನಂತು ಈ ವ್ಲಾಗ್ನು ಇನಿಯಾನ್ ಮುಲ್ಪರ್ದು ಮುಂದುವರ್ಸೋದಲ್ಲ ಏರ್ಪುರ ಸಬ್ಸ್ಕ್ರೈಬ್ ಮಲ್ಸಿರ್ ಬೇಗ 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 ಸಬ್ಸ್ಕ್ರೈಬ್ ಆಲೆ. ಸೊ ಇನ್ನಿತ ವಿಶೇಷ ದಾದ ಬಂಡ ಈ ತಮ್ಮಿನಲ್ಲಿ ತೂದುಪ್ಪರ್ ನಿಗ್ಲಿಗೆ ಯಾನ್ ಇನಿ ಇಲ್ಲಲಿತ್ತು ಒಂದು ಒಂಜಿ ಕುಕ್ಕುದ Mastani mango Mastani mango Mastani. Last time ಯಾನ್ ಮಸ್ತಾನಿ ತಿಂದಿತ್ತೆ. ಸೊ ಇಲ್ಲಲ್ಲ ಒಂಜಿ ಮಾಲ್ ತೂಕ ಅಂದು ಉರಿಕ್ಕುಲು ಮಾರ ಇಲ್ಲಲ್ಲ ಒಂಜಿ ಮಾಲ್ ತೂಕ ಬಂತ ಒಂಜಿ ಪ್ಲಾನ್ ಯಾನ್ ಇನಿ ಮ್ಯಾಂಗೋ ಮಸ್ತಾನಿಗೆ ಪಿದಾರ್ದೆ ಸಾ ತಿಂದು ಬರ್ಕ ಸಾರಿ ಮಾಲ್ತು ಬರ್ಕ ತಿನ್ಪು ನೋಡಿ ಮಾಲ್ ಪಡತ ನೆನ್ ಮಾಲ್ತ ನಿಗ್ಲೆ ತೂಪಪೆ ಎಂಚ ಪೂರ ಮಾಲ್ಪುನ ಒಂಜಿ ಪ್ಲಾನ್ ಗೊತ್ತುಜಿ ಎಂಚ ಟೇಸ್ಟ್ ಬರ್ಪುನ ದಾದ ಅಂದು ಫಸ್ಟ್ ಟೈಮ್ ಟ್ರೈ ಮಾಲ್ತವಲ್ಲ ಮ್ಯಾಂಗೋ ಮಸ್ತಾನಿ ಮಸ್ತಾನಿ ಮಾಲ್ಪೇರ್ ದಾಲಜ್ಜಿ ಕುಕ್ಕೊಂಜಿ ಎಡ್ಡೆ ಬೊಡಾತೆ ಮಾರ ಇತ್ತೆ ಮೆತ್ತನೆ ಮೆತ್ತನೆ ಅದನ್ನು ಕೋಡೆ ಎಡ್ಡೆ ಎತ್ತನು. ಓಕೆ ಸರಿ ನೆಟ್ ಏನು ಪ್ರಿಪರೇಷನ್ ಅಂತ ಪೂರ ನಿಗ್ಲಿಗೆ ವೀಡಿಯೋ ಮಾಡುವೆ ಬಾಯ್. ಒಂದೊಂದು ಸೊ ಬರ್ಸ ಚೂರು ಇತ್ತೆ ಭತ್ತ ಕಮ್ಮಿ ಆಯ್ಬೇಕಾನೆ ಸ್ಟಾರ್ಟ್ ಮಾಡ್ಬಿಡೆ ಪಿದಯ ಮಾಲ್ಪುನ ಪ್ಲಾನ್ ಇಲ್ಲ. ಉಲಾಯ್ ಒಂಚೂರು ಡಾರ್ಕ್ ಆಯ್ತದ ಪಿದಯ ಒಂಚೂರು ಶೋಕು ಡೀಟೇಲ್ ಆತು. ಬೊಕ್ಕ ದಾದ ಪಂಡ ಎಂಕ್ ನಾಯಿದ ಕಿನ್ನಿ ಒಂಜಿ ತಿಕ್ಕುನ ಒಂಜಿ ಸಾಧ್ಯತೆ ಉಂಡು. ಯಾನ್ ಪೋಸ್ಟ್ ಬಾರ್ದಿತ್ತೆ ನಾಯಿದ ಕಿನ್ನಿ ಬೋರ್ಡು ಅಂಚ ಪೂರ ಅಂದ್. ಸೊ ಅವು ತಿಕ್ಕುನ ಸಾಧ್ಯತೆ ಉಂಡು. ಇನಿ ಪೋಪೆನ್ ಬುಕ್ ಒಂಜಿ ಕಾಲ್ ಬತ್ತಿತ್ತುಂಡು ಇಂಚ ಇಂಚ ಉಂಡು ಉಂದು ಆಡೆ ಪೋತು ಅಲ್ಪರ್ದು ಕಲೆಕ್ಟ್ ಮಾಲ್ತು ನಾಯಿನ್ ನಾಯಿನ್ ಪತ್ತೊಂದು ಬರ್ಪೆ. ನಮಕ್ ನಾಯಿನಿ ಬೋಡು ದಾನ ಗೊತ್ತುಜ್ಜಿ. ನಮ್ಮ ಪಿಂಕಿ ಭಯಂಕರ ಡಲ್ಲು ಇನಿ ಇನ್ನಿನತ್ತು ಒಂಜಿ ಮುರಂದುಕ್ಕ ಪಿಂಕಿ ಮಸ್ತ್ ಡಲ್ಲು ತುಲೆ ಕಂಗಲ ಆತಲ್ಲ ಪಿಂಕಿ ಮೋಳ್. ಒಂಜಿ ನಾಯಿ ತೆಗಿನ್ನಿ ಬತ್ತನಂಡ ಹುಷಾರಪ್ಪಲ್. ಆ ನಾಯಿ ಇಪ್ಪನ ಗೆಡ್ಡೆ ಸ್ಮಾರ್ಟ್ ಇತ್ತಲ್ ಇತ್ತೆ ಪಿಂಕಿ ಡಲ್ ಆತಲ್ ಕಪೋದು ನಾಯಿನ ನಾಯಿದ ಕಿನ್ನಿನ ಪತ್ತೊಂದು ಬರ್ಪೆ. ಒಂಚೂರು ಬರ್ಸ ಬುರ್ತುಂಡು ಯಾನು ನಾನು ರೆಡಿ ಮನ್ಪೆ ಟೇಬಲ್ ಪೂರ ಇದು ಮಿಕ್ಸಿ ಪೂರ ಇದು ಮೂಲೆ ಒಂಜಿ ಪ್ಲ್ಯಾನ್ ಮಲ್ಪೆ ಔಟ್ಡೋರ್ ಒಂಚೂರು ಶೋಕ್ ಬರ್ಪುಂಡು ಕುತು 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 ಕುತು. ಎಸ್ ನಮ್ಮ ಭತ್ತ ಇತ್ತೆ ಕುಕ್ ಕಟ್ ಮನ್ನ ಒಂಜಿ ಕುಕ್ ಕಟ್ ಮಂದು ಕುಕ್ ಕಟ್ ಮನ್ ಪೀಸ್ ಪೀಸ್ ಮಾಲ್ತು ನೆಟ್ಟು ಪಾಡ್ನ ಬಲೆ ಚೂರು ತೂಪದ ಇಂಚ ಫಸ್ಟ್ ಇಂಚ ಕಟ್ ಮಾಡ್ಬೋದಾ? ಓಕೆ ಒಂಜಿ ದಾದ ಉಂಡ ಒಂಜಿ ಫಸ್ಟ್ ನಮಕ್ ಪೀಸ್ ಪೀಸ್ ಮಾಲ್ದು. ಪರಿಮಳ ಉಂಡು ಗೈಸ್, ಪರಿಮಳ ಉಂಡು ಬಾರಿ ಉಂಡು. ಇತ್ತೆ ನೆನ್ನೆ ಎಂಚಿನ ಅನ್ಪೋದಂಡ ಒಂಜಿ ಎಲ್ಲೆಲ್ಲೇ ಪೀಸ್ ಮಾಡ್ಬೋದು ವಸ್ತು ಪರಂದು ನಾವು ತೋಜುಂಡು ಚೌಕ ಲೆಕ್ಕ ಅನ್ಪೋಡು ತಿನ್ನಾಗ ತಿನ್ರ ತಿಕ್ಕಲೆಕ್ಕ ಫುಲ್ಲು ಮಿಕ್ಸ್ ಆಯಿರ ಬಲ್ಲಿ. ಸೊ ನಾನು ರಡ್ಡೆ ಇಂಚ ಮಲ್ಪುಗ ಇಂಚ ನಾನು ಕಟ್ ಮಾಡ್ಬೋದು ಇತ್ತೇನೆ ಬಿಚ್ಚಿನ. ಎಸ್ ಇಂಚ ಮಾಲ್ತು ಇಂಚ ದೆತ್ತಲ್ಲ ಆಪುಂಡು. ಒಂಜೊಂಜಿ ಒಂಜಿ ಪೀಸ್ ಲೆಕ್ಕ ಬೂರ್ ಲೆಕ್ಕ ಅವು ನಮ್ಮ ಕೇಕ್ ಪೀಸ್ ಲೆಕ್ಕ. ಎಸ್ ಎನ್ನೆರ್ದು ಒಂಚೂರು ಲಕ್ಕ ಬಂಗಾಣ ಅಂಚ ನವ್ಯತೆ ಲಕ್ಕದು ಕೊರ್ಪೆ ಅಂಡಲ್. ಒಂದು ಲಾಸ್ಟ್ ಟೈಮ್ ಎಂಕ್ಲು the boat house ಪೋದಿತ್ತ ಪುತ್ತೂರುಗು. ಸೊ ಅಲ್ಪ ಪೋನಾಗ ಅಲ್ಪ ಕೊರಿಯರ್ ಅಂಚ ಒಂಜಿ ಮಾಲ್ ತೂಕ ಅಂತ ಮಂಗಿರ್ಲ ನವ್ಯ ಮಾಲ್ ತೂಕ ಅಂತ ಅಂಚ ಪ್ಲ್ಯಾನ್ ಇತ್ತೆ ಎಂಕ್ಲು ಶುರು ಮಾಲ್ತನ ತೂಕ ಎಂಚ ಆಪುಂಡು ಮಾಲ್ತದ ಟೇಸ್ಟ್ ಓಕೆ ಅನ್ನಂಡ ನಿಗ್ಲೆಗ್ಲ ಮಾಲ್ಪೆರ ಸಜೆಷನ್ ಮಾಲ್ಪೆ ಎಂಚ ಪೂರ ದಾದ ಎಂಚ ಮಾಲ್ಪುಣ ಅಂದು. ಓಕೆ ಅವು ಇತ್ತೆ ತೂಪ ಲೆಕ್ಕನೆ ಮಾಲ್ತೊಂದು ಪೋಲೆ ಅಂಚನೆ ಓಕೆ ಅನ್ನಂಡ ಅವೇ ಸಕ್ಸಸ್ ಆಪುಂಡು. ತೂಕ ದಾದ ಪೂರ ಆಪುಂಡು. నేను ಕೂಡ ರಡ್ಡು ಎಕ್ಸ್ಟ್ರಾ ಕುಕ್ಕು ದೆತ್ತೊಂಡೆ ಇತ್ತ ಪಂಡಂದು ಈ ಕುಕ್ಕು ನಮಕ್ ಐಕೆ ಎಕ್ಸ್ಟ್ರಾ ಪಾವಡ ಆಪುಂಡು ಪಂಡ ಯಾವು ಜವು ಜಸ್ಟ್ ಅನ್ಪೇರ ಮಿತ್ತಗ್ ಕುಕ್ ಯಾವಂದು ಒಂದು ಪೂರ ಬೋಡವು ರಡ್ಡು ಮೂಜಿ ಕುಕ್ಕು ದೆತ್ತೊಂಡು ಒಂಜಿ ಮಲ್ಲ ಕುಕ್ಕು ರಡ್ಡು ದೆತ್ತೊಂದಿತ್ತೆ ಅಂಚೆ ಬೊಕ್ಕ ಎಲ್ಲೇ ಕುಕ್ಕುಲ ಒಂಜಿ ರಡ್ಡು ಬೇತೆ ದೆತ್ತೊಂಡು ದಾದ ಪೂರ ಬೋಡು ಅಂತ ನಾನು ಪನೊಂದು ಪೋಪೆ. ಓಕೆ ಕು ನವ್ಯಡನೆ ಕಟ್ ಮಾಡ್ಪೇರಂಡೆ ಬೊಕ್ಕ ಯಾನ್ ಮಾಲ್ತನ ಒಂಜಿ ಆತು ಪರ್ಫೆಕ್ಟ್ ಆಪುಜಿ ಕೊರಂಟರ್ದು ಮಾಂಸ ಕೊಡಂಡ ನಮ್ಮ ಸೀದಾ ತಿಂದು ತಿಂದು ಉಂಡತ. ಈ ಕುಕ್ಕುನು ನಮ್ಮ ಕಟ್ ಮಲ್ಪುನ ಆತ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇಜ್ಜಲ್ಲ ಕಾತನು ಸೀದಾ ಬಾಯಿಗೆ ತಿನ್ಪುಂಡೆ ಚೋಲಿ ಸಮೇತ ಅಂಚ ಇತ್ತೆ ಕಟ್ಟಿಂಗ್ ಪೂರ ಅವು ಶೋಕ್ ಮಾಂಸ ಬುಡ್ದು ಹೊರಟಂಡಲ್ಲಿ ಕುಕ್ಕುದ ಒಂಜಿ ಸೀಸನ್ ಏನಿರ್ತದೆ ಕುಕ್ಕು ಇತ್ತೆ ಜಾಸ್ತಿ ಬೇಡಿಕೊಂಡು ಕುಕ್ಕು ಪೂರ ಅಂಚ ಈ ಟೈಮ್ ಒಂಜಿ ಮಾಲ್ಪೋಲಿ ಅಮ್ಮನ ಒಂಜಿ ಉದ್ದೇಶಕ್ಕೆ ಯಾನಿನಿ ಈ ಒಂಜಿ ಎಲ್ಲಿಯ ಮ್ಯಾಂಗೋ ಮಸ್ತಾನಿ ಪ್ಲ್ಯಾನ್ ಮಸ್ತಾನಿ ದಾದ ಮಸ್ತಾನಿ ಅಫ್ಘಾನಿಸ್ತಾನ ಅಪ್ಪನ ಗೊತ್ತುಜಿ ಬಟ್ ಇತ್ತೆ ಮ್ಯಾಂಗೋ ಮಸ್ತಾನಿ ಪುದರ್ದಿತ್ತು ಮಾಲ್ತೊಂದುಲ್ಲೆ. ನನಗೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಆಗ್ತೀರ ಆಯ್ನತ್ ಬೇಗ ಸಬ್ಸ್ಕ್ರೈಬ್ ಆಲೆ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಆಯ್ನಾತ್ ಇಂಕ ಆಯ್ನಾತ್ ಆಯ್ನಾತ್ ನಾನಾತ್ ಎಡ್ಡೆ ಕಂಟೆಂಟ್ ಪಾಡ್ರ ಸಪೋರ್ಟ್ ಆಪು ನಿಗ್ಲ ಎಂಕ್ಲ ಒಂಜಿ ಫ್ಯಾಮಿಲಿದ ಲೆಕ್ಕನೆ ಪನೊಂದು ಸಬ್ಸ್ಕ್ರೈಬರ್ ನಗ್ಲೆ ಏರ್ ಪೂರ ತೂವೊಂದುಲ್ಲಾರ್ ನಿಗ್ಲೆ ಪೂರ ಲೈಕ್ ಆಪುನಂಡ ಕಮೆಂಟ್ ಮನ್ಪ್ಲೆ ಎಂಚಿನ ಪೂರ ಎಡ್ಡೆ ಆವೊಂದು ನಮ್ಮ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಶೇರ್ ಮಲ್ತೊಂದು ಪ್ಲೇ ಪನೊಂದು. ಸರಿ ಇತ್ತೆ ನಮ್ಮ ಇತ್ತೆ ಎಂಕ್ಲು ರೆಡಿ ಮಲ್ದೀತ ಒಂದು ಒಂದು ದಾಯಕ್ ಬಂಡ ಐಕ್ ಬುಕ್ಕ ಮಿಕ್ಸ್ ಮನ್ಪೆರ ಒಂದು ಇತ್ತೆ ಗ್ರೈಂಡ್ ಮನ್ಪೆರ. ಸೊ ಎಸ್ ಇತ್ತೆ ನಮ್ಮ ಮಿಕ್ಸಿಗೆ ಬಾರ್ನ ಪೊರ್ತಾಂಡು ಇತ್ತೆ ಬಾಲ್ಡ್ ಉಂಡು. ನಾನೈತೆ ಮಿಕ್ಸಿಗೆ ಬಾರ್ದು ಮಿಕ್ಸಿಗೆ ಒಯ್ನ್ ಪೂರ ಪಾಡೋಣ. ಫಸ್ಟ್ ಮ್ಯಾಂಗೋನ್ ಪಾಡೋಣ. ಮ್ಯಾಂಗೋನ್ ಪಾಡ್ದು ಇಂಚ ಚೂರು ಫುಲ್ಲು ಐಕ್ ಪಾಡ್ದ ಮಿಕ್ಸಿದ ಜಾರ್ಗ್ ಪಾರ್ದು ಮೂಲು ಸೈಡ್ ದೀಕ. ಓಕೆ, ನೆಕ್ಸ್ಟ್ ನೆಕ್ಸ್ಟ್ ಈ ಪೇರ್ನ ಒಂಜಿ ಗ್ಲಾಸ್ ಪೇರ್ ದೆತ್ತೊಂದೇನು. ಒಂಜಿ ಗ್ಲಾಸ್ ಪೇರ್ನ ಫುಲ್ ಪಾಡ್ಕನೆಕ್. ಒಂಜಿ ಗ್ಲಾಸ್ ಪೇರ್ ಪಾಡಿ, ಸಕ್ಕರೆ ಒಂಜಿ ರುಚಿಗೆ ತಕ್ಕ ಪಾಡ್ಕ. ಬುಕ್ಕ ಬೋರ್ಡ್ ತೂದು ಪಾಡ. ಒಂಚೂರು ಮೀಡಿಯಂ ಸಕ್ಕರೆ ಪಾಡಿ, ಒಂಜಿ ಕಾಲ್ ಬೋಲ್ದಾತು. Ice next cream. Next ಒಂಚೂರು ಐಸ್ ಕ್ರೀಮ್ ಪಾಡೊಂದುಲ್ಲೆ. ಐಸ್ ಕ್ರೀಮು ಬಾಲೆ ಲಕ್ಕೇನ ಅಂತ ಹೋಚು ಎಡ್ಡೆ ಟೈಮ್. ಐಸ್ ಕ್ರೀಮ್ ಒಂಚೂರು ನೀರಾಂಡು ಪಂಡ ಕರೆಂಟ್ಲ ಫ್ರಿಜ್ ಕರೆಂಟ್ ಇಜ್ಜಾಂಡು. ಒಂಚೂರು ನೀರಾಂಡು, ಒಂಚೂರು ಐಸ್ ಕ್ರೀಮ್ ಪಾಡೊಂದುಲ್ಲೆ ತುಕ. ಇತ್ತೆ ನಮ್ಮ ಐನೆ ಶೋ ಕೂಡ ಮಿಕ್ಸ್ ಮನ್ಪುಗ. Yes, mix well, mix well. ತುಕ ದಾದಾ. ಬಾಳೆನವರ ತುಲೆಯ. ತುಲಿ ಇಲ್ಲದ ಅವಸ್ಥೆ. ಬಾಲೆ ಲಕ್ಕಿ ಆತ್ನೆಟ್ ರೆಕಾರ್ಡ್ ಮಾಡ್ತಾ ಇದ್ದಲ್ಲ. ಪಂಡ ಯಾನ್ ಇತ್ತನ ಇತ್ತೆ ಮಾಲ್ತನಲ್ಲ ಆಯ್ ಬರ್ಪೆ ಸೀದಾ. ಆಯ್ ಬರ್ರ ತುಂಬ ಒಂಜಿ ಮಾಲ್ಪುಗಂದೆ ಆಯ್ ಜೆತ್ತು ಜೆಪ್ಪುನ ಕಮ್ಮಿ. ಸೊ ಇತ್ತೆ ಈತ್ ರೆಡಿ ಆತದೆ. ಟೈನ್ ಮಾಲ್ ತಾಂಡು ನಿಗ್ಲೆಗ್ ತೂವಲಿ. ಎಡ್ಡೆ ದಪ್ಪ ಹೊತ್ತು ಬುರ್ದೊಂದು ಇಂಚ ಇಂಚ ಬರಡು. ಚೂರು ಥಿಕ್ನೆಸ್ ದಪ್ಪ ಇತ್ತನಂಡ ಎಡ್ಡೆ ಆಪುಂಡು. ಐಸ್ ಕ್ರೀಮ್ ಪಾಡ್ನಾಗ್ಲೇಗ ಐಸ್ ಕ್ರೀಮ್ ಪಾಡಲಿ. ಐಸ್ ಕ್ರೀಮ್ ಪಾಡ್ನ ಒಂಚೂರು ವೆನಿಲಾ ಫ್ಲೇವರ್ ಅದು ಶೋಕ್ ತಿಕ್ಕೊಂಡು ಒಂಜಿ ರುಚಿ ತಿಕ್ಕೊಂಡು. ಬೊಕ್ಕ ಸಕ್ಕರೆ ಒಂಚೂರು ಕಮ್ಮಿ ಅಂತ ಐಸ್ ಕ್ರೀಮ್ the sweet ಇಪ್ಪುಂಡು, ಕುಕ್ಕುದ ಸ್ವೀಟ್ ಇಪ್ಪುಂಡು. ಅಪ್ಪಂಜೆ ಮಸ್ತ್ ಖುಷಿ ಆಪುಂಡು. ಇತ್ತೇನ ಟೇಸ್ಟ್ ಮಾಡಿದೆ, ಶೋಕ್ ಉಂಡು. ಗ್ಲಾಸ್ಗೆ ಬಾರ್ದು ಅಂಚ ಪ್ರೆಸೆಂಟೇಷನ್ ಮನ್ಪೆ. ಓಕೆ, ಗ್ಲಾಸ್ಗೆ ಇತ್ತೇನೆ ಎನ್ನಿತ್ತೇನೆ ಪಾರ್ದು ತೂಪ ಎಂಚ ಪೂರ. ಬೊಕ್ಕ ಈ ಪೀಸ್ ಪಾಡು, ಒಂಚೂರು ಐಸ್ ಕ್ರೀಮ್ ಪಾಡು. ಐಸ್ ಕ್ರೀಮ್ ಒಂಚೂರು ನೀರಾಂಡು, ಕರೆಂಟ್ ಒಂಚೂರು ಅಬಾವಡು. ಇಲ್ಲಿ ಪೀಸ್ ಮಾಲ್ದಿತ್ತದ ನೆನ್ನು ಮಾಡ್ಕ ಮಸ್ತಾನಿದ ಪ್ಲ್ಯಾನ್ ಇಂಚನೆ ಇಪ್ಪುನ. ನಾಲ್ ಐದು ಇಂಚ ಪೀಸ್ ಪಾಡ್ಗ. ಪೀಸ್ ಪಾರ್ದು ಐಕೊಂಚೂರು ನಮ್ಮ ಜ್ಯೂಸ್ ಪಾಡ್ಗ. ಅಡೆಗೆ ನಾವು ಮಾಲ್ತಿನ ಜ್ಯೂಸ್ ಎಂಚಿನ ಐನ್ ಪಾಡ್ಗ. ಪಾರ್ದು ಈತ್ ಪಾಡಿ ಅನ್ನತ್ತೆ. ಸೀಸ್ ಪಾಡ್ದು ನಾನು ಒಂಚೂರು ಐಸ್ ಕ್ರೀಮ್ ಪಾಡ್ದ. ಓಕೆ, ಐಸ್ ಕ್ರೀಮ್ ಒಂಚೂರು ಪಾಡ್ಯಾನ. ಐಸ್ ಕ್ರೀಮ್ ನೀರಾಯನ ಇರ್ತಾತು, ನೀರು ಗಟ್ಟಿ ಇತ್ತು ನಾನು ಎಡ್ಡೆ. ನಾನು ಒಂಚೂರು ನೆನಪಾಡುವೆ. ನೆನಪಾರ್ದು ಫುಲ್ ಮಾಡ್ತು. ಎಸ್, ಫುಲ್ ಮಾಡ್ತು. ಒರಿನ ಈ ಪೀಸಸ್ ಪೂರ ಪಾಡ್ದ. ಮ್ಯಾಂಗೋ ಐಸ್ ಕ್ರೀಮ್ ಅಂದ. ಎಸ್, ಇಂಚನೆ ಅರಿಯೋಡು ಅವೇ ಲುಕ್ ಒಂಚೂರು ಇಷ್ಟ. ಐಸ್ ಕ್ರೀಮ್ ಮೇಲೆ. ನೆತ್ತ ಮಿತ್ತ ಐಸ್ ಕ್ರೀಮ್ ಕೂಡ. ಐಸ್ ಕ್ರೀಮ್ ಯಾವ ನಾವು ಏ ತಗೊಂಡು ಐಸ್ ಕ್ರೀಮ್ ಇತ್ತ ಅರಿಯೊಂದುಂಡು. ಮ್ಯಾಂಗೋ ಅರಿದುಂಡು. ಎಸ್, ಐಸ್ ಕ್ರೀಮ್. ಸಾಕು. ವಾವ್, ಇಂಚನೆ ಆವಡಿತ್ತನ ಇಂಚನೆ ಕೊರ್ನ ಎಂಕ್ಲೆಗ್ಲಾಗ್ಲು ತೂಲೆ ಇಂಚ ಉಂಟು ಒಂದು. ಇಂಚನೆ ಕೊರ್ನ ಎಂಕ್ಲೆಗ್ಲಿ ಇಂಚನೆ ಅರಿಯೊಂದಿತ್ತು. ಆನ ನೆಟ್ ಐಸ್ ಕ್ರೀಮ್ ಇತ್ತು, ಅರಿಯೊಂದು ನೀರಾಯಿನ. ಟೇಸ್ಟ್ ಮಾಡಿ ಮಾಡ, ಎಂಚ ಟೇಸ್ಟ್? ಸ್ಪೂನ್ ಟೈಮ್ ಪಡ. ಓಕೆ, ನಮ್ಮ ಸ್ಪೂನ್ ಯೂಸ್ ಮಾಡ್ತವಲ್ಲ ಪಾಯಿ ಟೈಮ್ ಪೋಯ. ಆ ಮಿತ್ತದ ಒಂಚೂರು ಐಸ್ ಕ್ರೀಮ್ ಒಂದು ಪೋಯ್ಬೇಕು. ಎತ್ತದಲ್ಲ ಎಡ್ಡೆ ಫ್ಲೇವರ್ ಸೂಪರ್ ಆಪುಂಡು. ಹ್ಞೂ, ಅಡಿಪೊಳಿ ಅಡಿಪೊಳಿ ಭಾಳ ಶೋಕುಂಡು. ನಿಜವಾದ ನಮಕ್ ಟೆಸ್ಟ್ ಇಲ್ಲ, ಟ್ರೈ ಮಾಡ್ಕೊಳ್ಳಿ, ಬೆಟರ್. ಎಡ್ಡೆ ಫ್ಲೇವರ್ ಅದು ಎಡ್ಡೆ ಆತುಂಡು. ಅಪ್ಪು ಹುಟ್ಟತ್ತು ಬಲೆ ಅಪ್ಪು ಊಟ ಇದೆ ಆಮೇಲೆ ಎತ್ತದಲ್ಲಿ. ಬೈಡ್ ನೀರರಂದುಂಡು ಪಕ್ಕ. ಏರ್ನ ಬೈಡ್ ಅಪ್ಪು ಊಟ ನಿನ್ನ ಅಪ್ಪು ಊಟ ಅಂದೆ. ಅರೆ ಮಿಕ್ಸ್ ಒಂದು ಕೊರ್ಕ ಅಪ್ಪು ಊಟಕ್ಕೆ. ಹಬ್ಬ ಸೂಪರ್ ಉಂಟು ಮಗ. ಸೂಪರ್ ಉಂಟಾ? ಹಾಯ್ ಬಲ್ತೆ. ಓಕೆ, ಎಡ್ಡೆ ಉಂಟು, ಭಾರಿ ಶೋಕ ಅದನ್ನು. ಹ್ಞೂ, ಇದು ಮಸ್ತಾನಿ ಮ್ಯಾಂಗೋ ಮಸ್ತಾನಿ ಇಂದ ಮಾಲ್ತಾ ಮಾಲ್ತಾ ಮ್ಯಾಂಗೋ ಮಸ್ತಾನಿ ಇಂದು ಶೋಕ ಆಂಡ್ ಎಡ್ಡೆ ಆಂಡ್. ಐಕ್ಕೆ ದಾದ ಗೊತ್ತು, ಐಕ್ಕೆ ಕೂಡ ಒಂಜಿ ಮಾಲ್ಪೆರ ಆಪುಂಡು. ಅಡಿಕ್ ಹೋಳಿಗೆ ಪಾರ್ದು ಅವು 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 ಒರಿನೇಟ್ ಮಾಲ್ಪೊಲೆದ. ಎಸ್, ಇತ್ತೆಂಕ್ಲ ಐನ್ ಐನೈತೆ ಒಂಚೂರು ಒರಿದುಂಡು. ಐನೈತೆ ಹೋಳಿಗೆ ಅಂಚಿನ ಐಕ್ ಹೋಳಿಗೆ ರಸಾಯನ. ಅಡಿಕ್ ಹೋಳಿಗೆ ಬಾರ್ದು, ಮಿತ್ತ ಐನ್ ರಸಾಯನ ಬಾರ್ದು, ಅಡೆಗೆ ಒಂಜಿ ಒಂದು ಬಾರ್ದು ಆತೆ. ಅವು ಅವು ಇತ್ತೆ ಐತೆ ನೆಟ್ಟೆ ಏನು ಪ್ರೆಸೆಂಟ್ ಮಾನ್ಪೆ. ಈ ನೆಟ್ಟೆ ಒರಿದುಂಡು ಒಂಚೂರು ಬರ್ಕ. ನೆಕ್ ಹೋಳಿಗೆ ರಸಾಯನ ಅಡೆ ಮ್ಯಾಂಗೋ ಒರಿದಿತ್ತು ತುಲೆ ಚೂರು ಒರಿದಿತ್ತು. ಅಂಚೆ ಹೋಳಿಗೆ ರಸಾಯನ ಅಡೆ ಮಾಲ್ಪುಗ. ರಡ್ಡು ಹೋಳಿಗೆ ತೊಂದೆ ತೋಲಿ. ರಡ್ಡು ಹೋಳಿಗೆ ಶೋಕುದ. ಐನ್ ಫಸ್ಟ್ ನೆಕ್ ಪಾರ್ದು, ನೆಕ್ ಪಾರ್ದು ಫಸ್ಟ್ ನೆನ್ ಪಾರ್ದು ಬುಕ್ಕ ಆಡೆಗೆ ಒಂಚೂರು ಕವರ್ ಮಲ್ಪುಗ. ಏನು ಕವರ್ ಮಾಡ್ತಾನ ಬುಕ್ಕ ಪೀಸ್ ಅಲ್ಲ, ಈ ಪೀಸ್ನ ಪಾರ್ದು ಬುಕ್ಕ. ಒರಿನ ಪೀಸ್ ನಮ್ಮ ಊಲ ವೇಸ್ಟ್ ಮಾಮೂಜಿ ಒರಿದ ಒಂಚೂರು ನಾನು ನೆನ್ನ ಪಾಡೋದಿಲ್ಲ ಇನ್ನು ಬುಕ್ಕ ಇಕ್ಕ ಒಂಚೂರು ಐಸ್ ಕ್ರೀಮ್ ಪಾಡುವಿರು cut ice cream ice cream ನೀರಾದ ಪೂರ ಒಂಚೂರು ಇಕ್ಕನೆ ಆದಂಡು ಅಡ್ಜಸ್ಟ್ ಮಾಂಪ್ಲೆ I ಕೂಡ ನೆನ್ನು ಒರಿ ನೆನ್ನು ಮಿತ್ತು ಪೂರ ಪಾರ್ದು ಗುಂಡ. ಎಸ್ ನಮಕ್ ಹೋಳಿಗೆ ರಸಾಯನ ತುಯರ್ದಿಕ್ಕು ಅಡಿಟ್ ಇಂಚೊಪ್ಪುಂಡು. ಮ್ಯಾಂಗೋ ಇದ್ದ ಹೋಳಿಗೆ ರಸ. ಮ್ಯಾಂಗೋ ವಿತ್ ಹೋಳಿಗೆ ರಸಾಯನ ಇಂಚನೆ ನೆನ್ನ ತಿನ್ನಾಗ ಅಡಿಟ್ ಹೋಳಿಗೆ ಉಪ್ಪುಂಡು ನೀನು ಮಿಕ್ಸ್ ಮಾಡಿ ತಿಂದ ಹೋಳಿಗೆ ಒಟ್ಟಿಗೆ. ಇಂಚೋದು ಸಾಕತ್ತುಂಡು ಏನು ಏನು ಈ ವ್ಲಾಗ್ಗೋಸ್ಕರ ಬಂತು ಇಂಚ ತಿನ್ನಾಗಲ್ಲ ಒಂಜಿ ಹೋಳಿಗೆ ಮಿಕ್ಸ್ ಆತು mango ice cream ಪೂರ ಅನಾಗ ಆಹಾ. ಹ್ಞೂ ಹ್ಞೂ ತಿನ್ನೋಂತ ಎಪ್ಪು. ಏಯ್ ಪೂರ ಮುಗಿ ಕೊಡ್ತೀಯ. ಎಂಕ್ಲು ಮೂಲೆ ಕರ್ದು ಚಿಕ್ಕಾತಂದಿಲ್ಲ. ಅಗ್ಲೇಗಿಜ್ಜಿ ಪಾಪ ನಾವೇ ಹೆಲ್ಪ್ ಮಾಡ್ತಾನೆ ಅಷ್ಟೇ. ಅಪ್ಪು ಕೂಡ ಅತ್ತೊಂದಿಲ್ಲ, ಅಪ್ಪು ಕೂಡ ತಿಂದೆ, ಅಪ್ಪು ಕೂಡ ನಾನು ಈತ್ ಬರ್ತು ಬುರ್ದು ಆಯ್ತು ಬೇಗ ಲಕ್ಕೊಂದಿಲ್ಲ ದಾದ ಗೊತ್ತುಜಿ. ಯಾವ ವಿಡಿಯೋಗೂ? ಚೂರು ಚೂರು ಅಂತ. ಏಯ್ ಆಯನ ಬಂದಿದ್ದೀಯ. ಅಪ್ಪು ಕಡಿ. ಆ ಸೂಪರ್ ಅನ್ನು ಸೂಪರ್ ನಾ must must try ಅವೇ ಏನು ತೆಂಚಿನ ತೂಪ ಆತೆ ಬೆದ್ದಲಜಿ ಮ್ಯಾಂಗೋ ಮ್ಯಾಂಗೋನ ಪೀಸ್ ಮಾಡ್ದು ಐನು ಒಂಜಿ ಜ್ಯೂಸ್ ಮಾಡ ಚೂರು ಚೂರು ಪೀಸ್ ಒರಿಪಲೆ ಅವು ಸ್ಟೈಲಿಸ್ಗೋಸ್ಕರ ಆತೆ ಜನ ಐನು ನಿಗ್ಲು ಮಿಕ್ಸ್ ಮಾಡ್ದು ಐಕ್ ಐಸ್ ಕ್ರೀಮ್ ಪಾರ್ದು ಐಕ್ ಬುಕ್ಕ ನಮ್ಮ ಎಂಜ ಸಕ್ಕರೆ ಒಂಚೂರು ಪೇರು ಪೂರ ಪಾರ್ದು ಆಡೆ ಕೂಡ ಮಿಕ್ಸ್ ಮಾಡ್ದನ ಭಾಳ ಶೋಕದ ಮ್ಯಾಂಗೋ ಮಸ್ತಾನಿ ರೆಡಿ. ನಿಗ್ಲಿಗೆ ಐನೆ ಹೋಳಿಗೆ ಮ್ಯಾಂಗೋ ಇದು ಹೋಳಿಗೆ ರಸಾಯನ ಬೋರ್ಡ್ ಇತ್ತು ಆಡೆಗೆ ಹೋಳಿಗೆ ಅಡಿಕೆ ಬಾರ್ದು ಮಿತ್ತು ಮ್ಯಾಂಗೋ ಪೂರ ಪಾರ್ದು ಇದ್ನ ದಾ ತೂಪ ಎಂಚ ಮಾಲ್ತನಾಡು ಆಡಿಗೆ ರಸಾಯನ ಸೂಪರ್ ಆಪುಂಡು. ಹೋಲಿ ಕಾಂಬಿನೇಷನ್ ಮಾತ್ರ ಸಖತ್ ಉಂಡು ಗಡ್ಡೆ ಉಂಡು. ಎಂಕ್ಲು ದಾಯ ಬಣ್ಣ ಮಸ್ಟ್ ಟ್ರೈ ಮಾಲ್ತನ ದಾಯಕ ಬಣ್ಣ ಎಂಕ್ಲು ಆಡೆ ಪೋದು ಒಂಜಿ ಐನ್ ತೂಡು ಐನ್ ಮಾಲ್ ತೂಡು ತುಕ ಎಂಚಾನೆ ನವಿಯಲ ಪನ ಹೋಯ್ತಲ್ಲ ಮಾಲ್ಪುಗ ಅಂದು ಈಸಿ ಇತ್ತು. ಇತ್ತೆ ಮ್ಯಾಂಗೋ ಸೀಸನ್ ಏನಾಯ್ತು ನಮ್ಮ ಕವು ಬೆನಿಫಿಟ್. ಓಕೆ, ನೆಕ್ಸ್ಟ್ ತುಕ್ಕ ನೆಕ್ಸ್ಟ್ ಇಡೆಗೆ ನಾನು ಇಡೆಗೆ ಇತ್ತೆ ಪೂರ ಕೊರ್ಕಾಗ್ಲಿ ಪೂರ ಕೊರ್ದು ತಿಂತು ಪಾಡ ಎಂಚ ಟೇಸ್ಟ್ ಮಾಡ್ಪಾಡ. ಓಕೆ, ನವಿಯೆಲ್ಲ ತಿಂತೀಯಾಲು. ಹ್ಮ್ ಸೂಪರ್. ಎಡರ್ಜ ಅವೇ ಈ ಒಂಜಿ ಪ್ರೆಸೆಂಟೇಷನ್ ತೂನ ಪ್ರೆಸೆಂಟೇಷನ್ ಚೂರು ತಿಂತಲೇ ಹೋಲಿಗೆ ವಿದ್ ಹೋಲಿಗೆ ఉందా ಕೊಡಿನ ಕುಕ್ಕ ಇಜ್ಜ ತಿನ್ಪೆ ಕುಕ್ಕು ಪೂರ ಭಾರಿ ಇಷ್ಟ ಇಜ್ಜಾನ್ಲ ಇನ್ನೆಂಕೆ ಈತು ಪೊರ್ತು ಪುರ್ಸೋದು ಪುಟ್ಟಾಗಿ thank you ಇತ್ತೆ ಭಯಂಕರ ಪಂಡ ಅವು ಬೇಲೆ ನಾನು ಬೇರೆ ಪೂಜೆ ಅಂಚೆ ಜೆತ್ತಿ ಪುನಃ ಎಂಜಿ ಎಲ್ಲಿಯ ಮಟ್ಟ ಮಲ್ಪುಗ ಅಂತ ಬಿದ್ದಾರ್ನಿ. ನಾನು ಈ ವ್ಲಾಗ್ನ ಇಡೀ ಎಂಡೆ ಮಲ್ಪೆ ಅಂತ ಅದು ನಾಯ್ತಕ್ಕೆ ನೀ ಕಾಣ ಉಂಟು. ಸೊ ಐತ ಒಂಜಿ ನಿಗ್ಲೆಗ್ ನಾಯ್ತಕ್ಕೆ ಎಂಚ ಪೂರ ಉಂಡು ಒಂದು ತೂಪವೇನು ಬುಕ್ಕ ತಿಕ್ಕುವೆ ಇಲ್ಲಿತ್ತೆ ನಾಯ್ತಕ್ಕೆ ಇನ್ನಿ ಪತ್ತೊಂದು ಬರ್ರ ಪೋಂದಿಲ್ಲ. ಬಾಳೆನಲ್ಪ ಫುಲ್ ಎಂಗ್ಲಿಕ್ಕೆ ಬೇಗ ಪೋದು ನಾಯ್ತಕ್ಕೆ ಪತ್ತ. ಎಸ್ ನಮ್ಮ ನಾಯಿ ಕನಾರ ಇಲ್ಲಾಗ ಹೋಗಂಗಿಲ್ಲ ಅವು ಸುಜದ ರೋಡ್ ಮಾತ್ರ ಆಫ್ ರೋಡ್ ನವ್ಯ ಭಾರಿ ಅಪೂರ್ಪಡೆ ನಾವು ಊರು ಲೈಕ್ ಕುಂಡುದ ನಾವು ಊರು ಲೈ ಬರ್ತನ ಕಮ್ಮಿ ನವ್ಯ ಇದೇನು ತೋಜಿಲ್ಲ 20% ಇಲ್ಲೇ ಗೊತ್ತಿಲ್ಲ ನಾಯಿ ತಿನ್ನಿ ಒಂದು ತೋಜಿ ಮೂರು ತಿಂಗಳು ಆತ ಒಂದುಂಟ ಅದೇನಂತಲ್ಲ ಎಂಕ್ಲೆಲ್ಲ ಮೂಜಿತ್ತದೆ ನೆತ್ತ ನೆತ್ತ ಅಪ್ಪೆ ನೆತ್ತಲ ಐತಲ್ಲ ನಮ್ದುಲ ಜಾಸ್ತಿ ಹೈಟ್ ಆವಂದ ಊರ್ದಲ್ಲ ಜೋರು ಹುಷಾರು ಇರ್ಪುನದೆಡ್ಡೆ ಅವು ಪಂಡ ಒಂಚೂರು ಹೈಟ್ ಮಸ್ತ್ ಆಪುಜಿ ಚೂರು ಶಾರ್ಟ್ ಉಂಡು ಅವು ರಡ್ಲ ಬೊಗ್ರೇನೆ ಅವು ಬಂಡ ಆತೇನೆ ಇತ್ತೇನೆ ಆತೆ ಸೋರ ಆತನ ಐಗ ಏತಾನ ಸಮಯ ಒಂಜೆ ಗಿನ್ಯ. ಹಾಂ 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 ಎಂತ ಮಾಡುದು ಅದು ಹೆದ್ರಿ ಪೋಯಿನ ಒಂಚೂರು ಪಂಡ ನಾಯಿ ಬೋರ್ಚಿನ ಪಂಡ ಒಂಚೂರು ಜಾತಿನೆ ಶಾರ್ಟ್ ಆಪುನ ಇಂಕ ಊರ್ದ ನಾಯಿ ಬೋಡು ಊರ್ದ ನಾಯಿ ಪಂಡ ಊರ್ದ ನಾಯಿ ನೆಕ್ಕ ದುಂಬು ಇತ್ತು ನಂಚೆ ಇಂಕ ಊರ್ದ ನಾಯಿ ಬೋಡುಂದೆ ಪೋಯಿನಿ ಆ್ಯಂಡ್ ಅಲ್ಪರ್ದು ಬತ್ತ ಅವು ಆಯ್ಚಿ ಬೋರ್ಚಿ ಅಂತ ರಿಟರ್ನ್ ಬತ್ತ. ನೆಕ್ಸ್ಟ್ ಓಲ್ಲ ನಿಗ್ಲದ ಮಾತೆಲ್ಲ ಕೇಳಲ್ಲ ಏರ್ಪುರ ತೂಂದುಲ್ಲ ಮಗಲ ಒಂಜಿ ಊರ್ದ ನಾಯಿದ ಕಿನ್ನಿ ಇತ್ತನ ಬೊಗ್ರೆ ನಾಯಿ ಇತ್ತನ ಒಂಜಿ ಪನ್ಲೆ ಸುಳ್ಯ ಪುತ್ತೂರು ಈ ಭಾಗದಾಗಲಿ ಪನ್ಲೆ ಕುಡ್ಲ ಡುಂಡಿಗೆ ಅಡ ಪೋದು ಬಣ್ಣ ಲಾಂಗ್ ಆಪುಂಡು ಚೂರು ಬಂಗ ಅವು ಮೂಲೆ ಸುಳ್ಯ ಪುತ್ತೂರು ಈ ಆಸುಪಾಸು ಇತ್ತನಾಗ್ಲು ನಮ್ಮ ಕುಂಬ್ರ ಈ ಸೈಡ್ ಇತ್ತನಾಗ್ಲು ಪನ್ಲೆ ನಾಯಿದ ಕಿನ್ನಿ ಒಂಜಿ ಬೋರ್ಡು ಪುತ್ತೂರು ಅವು ಪುತ್ತೂರು ಇತ್ತನ ಬತ್ತು ಕಲೆಕ್ಟ್ ಮಾಡ್ಕೊಂಡು ಬರುವೆ ಒಂಜಿ ಬೊಗ್ರೆ ನಾಯಿ ಬೋರ್ಡು. ಈ ಬ್ಲಾಗ್ ಹೀಡೆಗೆ ಎಂಡ್ ಮಾಡ್ತವಲ್ಲೇ ಹೆಂಚಾತನ ಪೂರ ಸಪೋರ್ಟ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಬಂದ್ಲೆ ಲೈಕ್ ನಾನು ಕಮೆಂಟ್ ಮಾಡ್ಲೆ. ಓಕೆ, ಬಾಯ್ ಬಾಯ್, ಟಾಟಾ.